ಆನಿಕಾಲದ ನಮ್ಮ ತುಳುವ ನಾಡಿದ ಕಟ್ಟು ಪ್ರಕಾರ ಎಂಚೆ ಎದುಕೊನ್ನೂ ಪನ್ಪಿನೇನು ಕಾಯಿ ಕಡೆ ನಿಂದಾಂಡ ಅವು ಇಂಚ ಪನ್ಪುಡು ಬದ್ದುಲೆ ಅಕ್ಕಸದ ಪನೆ ಮರ ಬಗತದ ಪಾತಾಳದ ಪನಿ ನೀರು ದೆತ್ತದ ಕಲ್ಲ ಮರ ಹಿಡಿ ದಿಂಜಾದ ಕಂಚಿನ ಕೈರೆಂಕ ಪಾಡ್ದು ದೂರದ್ದು ಬತ್ತಿ ಬಿನ್ನೆರ್ನ ಕಾರದ ಮೆತ್ತಿ ಕೆಸರು ಮೋನೆದ ಮುತ್ತಿ ಬಗೆರೆ ದೆಕ್ಕದ ಬಲೆ ಬಿನ್ನೆರೆ ಅಪ್ಪಂದು ಕೈಕಾರು ದೆಕ್ಕರೆ ನೀರು ಕೊಡ್ದು ಕೈಕಾರು ಮೋನೆ ದೆಕ್ಕ ಬತ್ತಿ ಬಿನ್ನೆರೆ ಇಲ್ಲ ಚಾವಡಿದ ತೂಂಕಿಪಾಡಿ ಉಜ್ಜಲ್ಡು ಕುಲ್ಲಾದು ಅಸಲಿಗೆ ಬೆಲ್ಲ ನೀರು ಕೊಡ್ದು ದೂರದ್ದು ಬತ್ತಿ ಬಿನ್ನೆರ್ನ ಮೈತ ಕೊರದೆಪ್ಪರೆಂದು ಕಾಯ್ದು ಬೆಂದಿರ್ದಡೆ ಕಡಪುಡ್ ದುಂಬು ನೆತ್ತಿಗೆ ನೆಯ್ಯೆಣ್ಣೆ ಕೆಬಿಕ ಕೆಯ್ಯೆಣ್ಣೆ ಬೆರಿಕ ಬೆಪ್ಪೆಣ್ಣೆ ಪಾದೋಗು ಪನಿ ಎಣ್ಣೆ ಉಡಲಿಗೆ ಸಂಪೆಣ್ಣೆಂಚ ಪಾದೊಡ್ದು ತೇಜಮುಟ್ಟ ಬಗೆ ಬಗೆ ಎಣ್ಣೆ ಕೊಡ್ದು ಮಿರ ಮಿರ ಮಿಂಚಾದು ಮೀದು ಬತ್ತಿ ಬಿನ್ನೆರ್ನ ಪರಗುಟ್ಟು ದೆತ್ತದು ಪೊಸಗುಟ್ಟು ತುತ್ತಾವರೆಂದು ಕಾವೂರ ಕರಿಯ ಪಟ್ಟೆ ಬೊಲ್ಲೂರ ಬೊಲಿಯ ಪಟ್ಟೆ ಮದವೂರ ಮಂಜೋಲ್ ಪಟ್ಟೆ ಮುಂಕುದ ಸುಯಿಲಿಗೆ ಮುನ್ನೂದು ಗಾವುದ ಪಾರು ಪಟ್ಟೆ ಉಗುರಡಿಗೆ ತೆಂಗು ಪಟ್ಟೆ ಎಡ್ಡೆ ಬೆಲ್ಲದ ಪಟ್ಟೆಲೆಯನ್ನು ಅಟ್ಟಿ ಕಟ್ಟದು ಕೊರ್ದು ಮೀದು ಬತ್ತಿ ಬಿನ್ನೆರೆನು ದೇವರ ದೆಲಗುಂಡದಡಿಗೆ ಲೆತ್ತೊಂದು ಪೋದು ಅಂಗಗು ಗಂಧಲ ಬಕುತಿದ ಬುಕ್ತಿಲ ಪಾಡದು ವನಸದ ಗಿರಿಯಾನುಗು ಲೆತ್ತೊಂದು ಪೋದು ಮೂಡೈದಂಗು ದಿನ ಬಂಗಬಾರದ ಕೊಡಿಯಿರ ಪಾಡ್ದು ಇರತ ಕೊಡಿಗೆ ಇಡಿ ಮುಡಿ ಗಡಿ ಮರ್ದು ಮಾರ್ಪಾಳ ಕರಂಡ ಕಮಟದ ಉಪ್ಪಡು ಬಲಸದು ಇಡೀಕ ಬಲಂತರಿದ ಬೋನ ಬಲಸದು ಅಂಗೈ ಮುರ್ಕುನಂಗೆ ಅಲೆನೈ ಮುಂಗೈ ಮುರ್ಕುನಂಗೆ ಕೊಜಪು ಅಲೆ ಕೂಟುದು 500 ಬಗೆ ಪುಲಿ ಕೂಟುದು 300 ಬಗೆ ತಾರೈ ಕೂಟುದು 1000 ಬಗೆ ಅಂಬಡದ ಅಂಬೊಟ್ಟು ಕುಂಬುಡದ ಕೊದ್ದಲು ಪಾಯಸ ಸಾರ್ನಡ್ಡೆ ಪಾಡ್ದು ಬಗೆ ಬಗೆದ ಭಕ್ಷಲೇನು ಪಾಡ್ದು ಒನಸಾಯಿ ಬಿನ್ನೇರನ್ನು ಮುಂಡು ಮುಕ್ಕಾರಿಗೆಡು ಕುಲ್ಲಾದು ಕೊಂಬಿನ ಗಿಂಡೆಡು ಪರಿಯರ ಅಲೆ ಕೊರ್ದು ಕಂಚಿನ ಅರಿವಾನುಡು ಪಂಚೋಲಿ ಬಚ್ಚಿರ ಚರ್ಮಿನ ಬಜ್ಜೆ ಇಪ್ಪುಲಿ ಜಾಯಿಕಾಲಿನ ಕೊಡಂಜರ ತಿನ್ಪಾದು ಸುಖ ಕಷ್ಟ ಪಾತ್ರೊಂದಿತ್ತರಿಗೆ ಬಂದಲು ಒಂದು ನಮ್ಮ ತುಳುವ ನಾಡದ ಎದುಕೊನ್ನ ಸಂಪ್ರದಾಯ